ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ವೆ ಇನ್ನಿ ಎಂಕಲು ಬಿನ್ನೆರ್ಲ ಕಪಿತಾಡೊಂದುಲ್ಲ ಯಾನ್ಲ ಮಾಮಿಲ ಅಕ್ಕ ನಡೆ ಪೋಂದುಲ್ಲ ಮಿಜಾರ್ಗ್ ಅರೆ ಪೋರ್ದಿಂಚಿ ಲೆತ್ತ ಅಂತೆರ್ ಲೆತ್ತದು ಲಾಸ್ಟಿಗೆ ಇಂಕ ಜಾತ್ರೆಗೆ ಪಾರೆ ತಿಕ್ಕುನು ಮಿಜಾರ್ದ ಜಾತ್ರೆ ಅಂಚ ನೆನ್ಪೊಲಿಶ್ ಪಾಡ್ರೆ ನೆನ್ಪೆ ಇಜ್ಜಿ ಬರ್ದ ಪೋತುಂಡು ಗಲೀಜ್ ತೋಜು ಈಗ ದೆತ್ತೊಂದುಲ್ಲೆ ಆಂಡ್ ಪಿದಾರ್ದ ಪೂರ ಆಂಡ್ ನನ್ನ ಪೋಪಿನಿ ಗಂಟ ಐನಾಂಡ್ ವಿಚಾರ ನೆಟೆಡ್ದು ಮುಟ್ಟಕ್ಕೆ ಅರ್ಧಂಟೆ ಸಾಧ್ಯ. ಸೊ ಬೊಕ್ಕ ಮೇರು ಆಫೀಸರ್ ತೂಕ ಗರಾಡಿದ ಜಾತ್ರೆ ಫಸ್ಟ್ ಟೈಮ್ ಪೋಪಿನಿ ನಿಕ್ಲೆಗ್ಲ ವೀಡಿಯೋಡು ತೋಜಾವೆ ಏರ್ಪುರ ಅಲ್ಪ ದಕ್ಕಲು ಉಲ್ಲಾರ ಸಬ್ಸ್ಕ್ರೈಬರ್ ಹಾಯ್ ಪಲ್ಲೆ ಬೊಕ್ಕ ಕಮೆಂಟೆಡ್ ಪಾಡ್ಲೆ ಎಂಕಲು ನಿಜಾರ್ ದಕ್ಕಲು ಅಪ್ಪ ಗೊತ್ತಾಪುಂಡು. ಸೊ ತೂಕ ಅಲ್ಪ ರಡ್ಡು ಜಾತ್ರೆ ಉಂಡು ಎಡಪದವುಲ ಮಿತ್ತ ಗರಡಿ ತಿರ್ತ ಗರಡಿ ಉಂಡು ಎಂಕ್ಲೆಗ್ ಅಂದಾಜಿ ಮಿಜಾರ್ದ ಗರಡಿ ಮಿತ್ತ ಗರಡಿಯ ತಿರ್ತ ಗರಡಿಯ ಗೊತ್ತಿಜ್ಜಿ ಸರಿ. ಸೊ ಪೋಯ್ ಪೋನಾಗ ತಿಕ್ಕೋಯ್ ಅನ್ನಿಕ್ಲೆ ನನ್ನ ಎತ್ತಾಂಡು ಒಂದೊಂಜಿ ಕಾಟನ್ದ ಬರ್ಪುಡದೆ ಐಟ್ರಪ್ಪ ಪಪ್ಪುಂದು ದೆಪ್ಪರಪ್ಪ ಲಿಕ್ವಿಡೆಡ್ ಬಂಗ ಮದ್ಮೆದ ಪಕ್ಕದ ತೊಂದು ಆಯ್ತು ನನ್ನ ಒಂಜಿ ಟಿಶ್ಯೂ ಉಂಡು ಖಾಲಿ ಈತ್ ತಿಂಗಳು ಬರ್ತಂಡು ಎತ್ತು ಒಂಜಿ ತಿಂಗಳು ಆಯ್ತು ಮ್ಯಾರೇಜ್ ಆದ ನಮ್ಮ ಏಪ ಗೊರ ಓಡೆಗ್ಲ ಪಾರ್ ಎತ್ತಂಡ ಮಾತ್ರ ನೇಲ್ ಪಾಲಿಶ್ ಪುರ ಪಾಡ್ನು ದೆಪ್ಪುನು. ಸೊ ಬೊಕ್ಕ ತಿಕ್ವೆ ಹಾಯ್ ಗೈಸ್ ಪಿದಡಿಯ ಪೋಂದುಲ್ಲ 5:20 ನಾನು ಆಡೆ ಪೋನಾಗೆ ತಾಪುನ್ ತುಕ ಸ್ಕೂಲ್ ಬಸ್. ಹಾಯ್ ಗೈಸ್ ಎಂಕ್ಲು ಬತ್ತು ಉಂಟು ಬಸ್ ಸ್ಟ್ಯಾಂಡ್ ತೊಡಮ ಬರ್ಪುನಾರು ಉಳ್ಳೇರು ಅಂಚ ಒಟ್ಟಿಗೆ ಅದು ಹೋಗಿ ಒಂದು ತೋಡಾರ್ದಲ್ಪ ಉಲ್ಲ ಎಂಕುಲ್ ಸುರು ಇಡೆ ಬತ್ತ ಪರಕೆ ಪಾಡ್ದು ಪೋಯಿಂದು ದಯಪಂಡ ಬೊಕ್ಕ ಮಸ್ತ್ ರಶ್ ಆಪುಂಡು ಅಂಚ ಗೈಸ್ ಪೂತುಲೆ ಏತು ತಿಕ್ಕುಂಡು ಒಂತ ತರಕದಿಂಡು ನಲ್ಲ ಉಂಡು ಕೋಲ ಸುರು ಆತುಜಿ ದೊಡವ ನಾಡೊಂದುಲ್ಲೆ ಅಂಡ್ ಗೈಸ್ ಕೈ ಮುಗಿದು ಪರಕೆ ಪಾಡ್ದು ಬತ್ತ ಸಂತೆ ಪುರ ಉಂಡು ತುಲೆ ನನ್ನ ಅಕ್ಕನ ಇಲ್ಲಡೆ ಪೋಪಿನಿ ಬೊಕ್ಕ ಬರ್ಪಿನಿ ಕೋಲದುವಾರ. ಅಕ್ಕ ಬಾವೆ ಕಾಶ್ವಿ ಹಾಯ್ ಮನ್ಪಿ ಹಾಯ್ ಸೆಲ್ಫಿ ಅಲ್ಲೇ ಅಕ್ಕ ಜಾತ್ರೆ ಮಾತಿಲ್ಲ ಜ್ಯೂಸ್ ಕುಡಿಯೋದು ಅಕ್ಕದ ಎಲ್ಲ ಉಂಟಾ ಎಲ್ಲ ಉಂಟು ಇನಿ ರಟ್ಟು ಕ್ಲಾಸ್ ಬೈದನ ಭಾವನ ಸ್ಪೆಷಲ್ ಅವನು ನೋಡಿ ಕಬಾಬ್ ತಂದಿದ್ದೇವೆ ಅಡಿಗೆ ಒಂದುಂಟು ಕಬಾಬ್ ಅವನು ತೆತ್ತಲೆ ಕಶ್ವಿ ಪುಗ್ಗ ಬಿಟ್ಪೋಲು ಅಲ್ಲ ಅಲ್ಲ ದೊಡ್ಡಲೆ ಪುಗ್ಗ ಅಂತೀನಿ ಪುಗ್ಗದ ಹಾಯ್ ಗೈಸ್ ತೂತಿನ ಫೇಸ್ ಚೇಂಜ್ ಚೂರ್ ಆತೇರು ಜೋಗುಲ್ ಪುರ ಚೂರು ಮಲ್ಲ ಆತೇರು ಜೋಗು ಅಲ್ಲೇ ಅವನಲ್ಲೇ ರಣ್ಣೆ ಅಲ್ಲೇ ಕೋಡಿ ಸೇರ್ತೀರು ಜಾತ್ರೆಗೆ ಚೆನ್ನಾಗಿ ಎಂಚುಂಡು ಸೂಪರ್
ಕೋಳಿ ಸುಕ್ಕ ಸ್ಪೆಷಲ್ ಐಟಮ್, ಬೀನ್ಸ್ ಸುಕ್ಕ ಜದಿನ, ಟೊಮೆಟೊ ಸಾರು, ಕೋಳಿ ಸಾರು, ಕಬಾಬ್ ರೊಟ್ಟಿ. ಗೈಸ್ ನನ್ನ ಹಸ್ಬೆಂಡ್ ಬತ್ತೀರಿ ಬೇಲೆದಲ್ತೆ ಬತ್ತೀನಿ ಗಾಡಿಲಿ ನೀ ಪೂರ ಮಸ್ತ್ ಗಾಡಿಲಿ ನಟೆ ಜಾತ್ರೆ ಅತೆ ಆಗಲ್ ಪೂರ ಬಿದಾಡ್ನಿ ಬಾಯ್ ಬಾಯ್ ಎಂಗ್ಳು ಇನ್ನೊಂದಿಲ್ಲ ಗೈಸ್ ಇರುವ ಇಲ್ದ ಜಾತ್ರೆ ಬರೋಡಿಗೆ. ಹೈ ಗೈಸ್ ಇಂಗ್ಲಿ ಇತ್ತೆ ಪೋಂದುಲ್ಲ ನೇಮತ್ತು ವಾರೆ ಗಂಟೆ ಆತನ 10 ಜೌಲ್ ಸ್ಟಾರ್ಟ್ ಆಗಿ ನಿತ್ತೇನೆ ಸ್ಟಾರ್ಟ್ ಆಗ್ತಿದ್ದೆ ಬಾಬಾ ಜೈದೋಲು ನಮ್ಮ ಕಶ್ವಿ ಜೈಜೋಲು ಕಶ್ವಿ ಹೆಚ್ಚರಿಗೆ ಡೊಲ್ಲೋಲು ಬಕ್ಕ ಮಸ್ತ್ ಜನ ಬಿನ್ನೇರು ಬತ್ತೀರು ಪೂಯಿರ್ ಸೊ ಎಂಕಲಿತ್ತೆ ಒಂಚೂರು ತೂದು ಬರ್ಕೊಂಡು ಚಳಿ ಉಂಟು ಗೈಸ್ ಚಳಿ ಏನು ಅಕ್ಕನೊಂದು ಶಾಲ್ ಮಾಮಿ ಬೊಕ್ಕ ಹಸ್ಬೆಂಡ್ ಪೋಯರು ಅಲ್ಲ ಅಕ್ಕಲ್ಲ ಬಿನ್ನೇರು ಅವ್ರು ಅಕ್ಕಲ್ ಬಿದ್ದಡಿಯರು ಸೊ ತುಕ ನೇಮ ಹೆಂಚೊಂಡೊಂದು ಮೇರ್ಲ ಮಾಮಿಲ ಪೋಯರು ಅವಲ್ಲ ಗರಡಿಡು ಜಾತ್ರೆ ಅಂಚಾಕಲಡೆ ಪೋದಿಲ್ಲಡೆ ಪೋಪೆರಿಗೆ ಯಾನ ಮೂಲೆ ಆಲ್ಟಿಂಗ್ ಅಕ್ಕನ ಇಲ್ಲಾಡು ಹಾಲು ಏಪೊರ್ದಿಂಜಿ ಬರ್ತಾ ಎಪ್ಪೋರ್ದಿಂಚಿ ಅಕ್ಕಪ್ಪನಂತೀರು ದಿನ ಕುಲ್ಲರ ಅಂತ ಎಲ್ಲನೇ ಬಲಿಕ್ ಬೋಲ ತೋಜು ನೆಜ್ಜಿದೆ ಅಂದಿ ಕತ್ತಲತ್ತ ಬಾರಿ ಬೋಲ್ದು ಓಕೆ ನಾನು ಅವಳು ತಿಕ್ಕೋ ಎಂಕಲ್ ದಾಲ ತೋಜ್ಜಲ ಲೈಟಿಂಗ್ ಒಂತೆ ಲೈಟ್ ಮುಖ ಕೂಡ ನೋಡ ಕಲ್ಲೂರು ರಾಜೇಶ್ವರಿ ನೋದು ನೋತಾಜ್ಪ ಒಂಚೂರು ಲಕ್ಕಂದು ಬನ್ನಿ ತೋಚಿ ನೋತಾಜ್ಪ ಜುವಾರ್ ಅಡ್ವಾರ್ ನೋತೆಲ್ಪ ಜುವಾರ್ ನೋತೆ ಎರ್ನೂದು ಜುವಾರ್ ಅಡ್ವಾರ್ ಎರ್ನೂದು ಮೂಜುವಾರ್ ಹೇರ್ ಬನ್ನಿ ಶ್ರೀ ವಿಷ್ಣುಮೂರ್ತಿ ಯಕ್ಷಾಭಿಮಾನಿ ಬಳಗ ನಿಜಾರು ತೋಡಾರ್ದ ಸಂತೆ ದಡೆ ಬಂತ ಕಶ್ವಿಗ ಅಜ್ಜಿನ ಬುಗ್ಗ ಹೊತ್ತುಂಟು ಬರ್ಚಿಗೆ ಬರ್ಚ ಹೈ ಗೈಸ್ ಗುಡ್ ಮಾರ್ನಿಂಗ್ ಕಾಂಡೆ ಈಗ ಕಾಂಡೆಲ್ಲ ಹಾಕದು ಯಾಕೆಲ್ಲ ಬೇಕಾ ಬೈದಾವೆ ಒಂಚಿ ಮುಲ್ತು ಪೋನಾಗನೆ ಲೇಟ್ ಆತನು 15 ಗಂಟೆಗೆ ಹೋದು 12 ಗಂಟೆ ಕರಿತುಂಡು ಬನ್ನಾಗ ಮತ್ತು ಪಕ್ಕ ಬತ್ತ ಬೊಕ ಜೋಕುಲ್ ಪೂರ ಇತ್ತೇರತೆ ಬೊಕ ನಿದ್ರೆ ಎಲ್ಲ ಬರೋ ಅಂತುಂಡು ಬೊಕ ಮಾಮಿ ಇತ್ತೇರು ಅಕ್ಕನ ಮಾಮಿ ಅಕ್ಕ ಬಾವೆ ಅಕ್ಕಲ್ ಪೂರ ಕುಲ್ದು 3 ಗಂಟೆ ಆತ ನಾನು ಬನ್ನಾಗ ಸೊ ಈಗ ನಾನು ಪಿದಾಡ್ಲು ಅಂಡೆ ಚಾಪರಿಯ ಚಳಿ ಉಂಡು ಚಳಿ ಗಂಟೆ ಎಲ್ಲ ಉಂಡು ಎಲ್ಲರ ಉಂಡು ನನ್ನ ಚಳಿ ಉಂಟು
ಅಕ್ಕನಪುರ ಬೆಚ್ಚಾಪುರ ಅವನುಂಡು ಏಳಾರ್ಯಾಂಡ್ ಪಿದಾಡ್ನ ಹಾಂ ಹಾಯ್ ಗೈಸ್ ಎಂಕಲ್ ಪಿದಾಡಿಯ ನನ್ನ ಪೋಪಿನಿಲ್ಲಾಡೆ ಯಾನ್ಲ ದೊಡಮ್ಮಲ ಪಿದಾಡಿಯ ಒಲ್ಲ ನೇಮ ಅವನುಂಡುಗೆ ಮಂಡ ಕೈದ ಹಾಪಿಚ್ಚಿ ಸೊ ಅಲ್ಪ ಒಂಚೂರು ತೂದು ಬೊಕರಪ್ಪ ಪೋಪಿನಿ ನನ್ನ ಕಷ್ಟೇನ ಗೊಬ್ಬನದು ತೋಜಲೆಪ್ಪು ಕಾಸು ಸಿಗುದಿಲ್ಲ ಗೊಬ್ಬನ ಇಟ್ಟು ಕಾಸು ಉಂಟು ಅಲ್ಲಿ ಕಾಸು ಸಿಗುತ್ತದೆ 180 ರೂಪಾಯಿ ಗೊಬ್ಬನ ಈಗ 200 ರೂಪಾಯಿ ಟಿಕೆಟ್ ಈಗ ಎಂಗ್ಲೇ ಲಾಭ ಆಯ್ತು 40 ರೂಪಾಯಿ ಜೋಕಲೆಗೆ ತೂ ನಾನು ನಿಜ ಕಾಸದ್ದೇ ನೋಡುದು ಕಾಸು ತಲೆ ಕಾವದು ಹೋದು ಬೆಕ್ಕು ಚಾ ಪರ್ವ ಬತ್ತ ಎಂಗ್ಳು ನಡುವೆ ಸೇರಿ ಎಂಗ್ಲೆ ರಪ್ಪ ಬಾರಲ್ಲ ಅಂತ ಗೈಸುಲೆ ಇತ್ತೆಲ್ಲ ಕಾಂಡಲ ಸೀರೆದ ವಾರ ಒಂದುಂಟು ಇರ್ನೋದು ರಡ್ಡು ಕೈದೆಪ್ಪುನ ಒರಿಯೋರಿ ಅದೇ 300 ಒಂಜಿ ಸೀರೆಗೆ 150 ರೂಪಾಯಿದಲ್ಲ ರಡ್ಡು ಗೈಸ್ ಎಂಗ್ಲಡೆ ಪೋದು ಕಾಂಡೆ 20 ರೂಪಾಯಿದ ಅದು ಅವು 20 ಒಂದು ಬಂದ್ಪುನ ಎಷ್ಟು 100 ರೂಪಾಯಿ 150 ಏತು 140ನ 120 ಅಂಚ ರಿಕ್ಷಾ ಇಜ್ಜಿನಟ್ಟು ಒಂಜಿಲ್ಲ ಒಂಚೂರು ನಡಪರ ಒಂದು ಪೋಪುನು ಬೇಗ ಪೋಡಿತ್ತೇನೆ ಮೇರೆ ಮೀಟಿಂಗ್ ಉಂಡು ಮೀಟಿಂಗ್ ಲೇಟ್ ಹಾಪುನು ಬೀಡಿ ಕೊರ್ರಂಡು ಸೊ ಪೊಯ್ ಇಲ್ಲಡೆ ಪೋಪುನಿ ನಾನು ಅಜ್ಜಿ ಇಲ್ಲಡೆ ಎಲ್ಲ ಎಂಕಲ್ನ ಕುಟುಂಬದವರು ಪೇರ್ ಮೈಪಾರೆ ಅಂಚ ಅದು ಇಡೆಗೆ ಪೋಯಿಂದು ಕುಡ ಪೋಂಡ ಕುಡೋರ ಬರೋಡು ಪೋಡು ಬರೋಡು ಅಂಚ ಇಲ್ಲಡೆ ಪೋಯಿಂದು ಹಾಯ್ ಗೈಸ್ ಫೈನಲಿ ಇಲ್ಲಡೆ ಬತ್ತೆ ಎತ್ತಂದು ದೂರ ದೂರ ರಿಕ್ಷೋಡು ಪೋಪುನು ಅದೇ ಕುಲೊಂದೇರು ಅಂಚ ಗೈಸ್ ಅಂಚ ಇಲ್ಲಡೆ ಬತ್ತೆ ಎತ್ತಿನ ಡ್ರೆಸ್ ಪೂರ ಚೇಂಜ್ ಆಂಡ್ ಈಗ ಚೇಂಜ್ ಬಿಟ್ಟೋದು ಹೇಳೋದು ತೆಗ್ಜಿರು ಮೀನು ಉಂಡು ಅಂಚ ಅದಾವು ಗುಂಪುನು ಸೊ ಒಂದು ಕೋಡೆ ಸ್ಟಾರ್ಟ್ ಮಾಡಿದ್ರು ಲಾಗು ಅಂಚ ಇತ್ತೆ ಎಂಡ್ ಮನ್ಪಗ ನಾನು ನೆಕ್ಸ್ಟ್ ಲಾಗ್ ತಿಕ್ಕುವೆ ಸೊ ನಿಗ್ಲೆಗೆ ಇಷ್ಟ ಅಂದೇನು ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚೆ ನೇರ್ಪುರ ಚಾನಲ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂಜೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಬಾ